ಹಾಯ್ ಹಲೋ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೋದವ್ರು ಮಾತಾರೆಲ್ಲ ಕೂಡ ನನ್ನ ಚಾನಲ್ಗೆ ಸ್ವಾಗತ ಬಂತು. ಇಂಥ ಈ ವಿಡಿಯೋನ ಶುರು ಮಾಡ್ತಂದಲ್ಲ ನಿಗ್ಲೈತೆ ತಮ್ಮನೇಲಿ ತೂದು ಬತ್ತಿಪ್ಪಾರು. ತಮ್ಮನೇಲಿ ತೂದು ಬತ್ತಿನದಾದ್ರೆ ಏನಿತ್ತು ಒಲ್ಪಲ್ಲ ನಿಗ್ಲಾಗ ಓಡೆ ಹೋಗಂದಿಲ್ಲ ಅಂತ ಗೊತ್ತಾವು. ಸೊ ಅಂತ ಹಿರಿಯಡ್ಕಾಗ ಬತ್ತಿತ್ತೆ. ಸೊ ಹಿರಿಯಡ್ಕಡ್ದು ಬಂದಾಗ ಕಾಂಡೆ ಫೋನಾಗ ನಾನು ಆ್ಯಕ್ಚುಲಿ ಪೋಡು ನೆಂಟ ಪಾರ ಏನ ಬೇಳೆದ ನಡು ಪಾರ ಆಯ್ತು. ಸೊ ಅಂಚಾದಿತ್ತ ಪಿರ ಬಣ್ಣಗ ಹಿರಿಯಡ್ ಕಡ್ದು ಬಣ್ಣಗ ಎಂತ ಒಂಜಿ ಪ್ಲೇಸ್ಗೆ ಬತ್ತೆ ಬರೋಂದಿಲ್ಲ. ಸೊ ನಿಕಲ್ ತಮ್ಮನೇಲಿ ತೂದು ಬತ್ತಿಪ್ಪಾರ ದೂರ ಪೋಪಿನಿಂದ ಅಂಚಾದ ನಿಕಲಾಗ ಪ್ಲೇಸ್ ಪುದರ್ ಪನ್ನೊಡುಂದಿಜ್ಜಿ ಆಂಡಲ ಏನು ಪಣೊಂದಿಲ್ಲ ಎಂದ ಅದೊಂದು ಸ್ಟ್ಯಾಚ್ಯೂ ಉಂಡು ನಮ್ಮ ತುಳುನಾಡು ಮೋಸ್ಟ್ ಪ್ರಾಪರ್ ಕಾರ್ಕಳ ಅಂದೇ ಪಂತೇರು. ಸೊ ಪರಶುರಾಮನ ಒಂಜಿ ಸ್ಟ್ಯಾಚ್ಯೂ ಮಲ್ತೇರು. ಸೊ ಅವು ಮುರಾಣಿ ರೀಸೆಂಟ್ ಅದು ಪಂಡ ಪರಶುರಾಮ ಥೀಮ್ ಪಾರ್ಕ್ ಒಂಜಿ ಉದ್ಘಾಟನೆ ಬ್ರಾಂಡ್. ಸೊ ಅಡೆ ನಮ್ಮ ಪೋವಂದಿಲ್ಲ ಬ್ರಹ್ಮೇರ ಷಷ್ಠಿ ತುಳುನಾಡು ಆಯ್ನ ಈ ನಮ್ಮ ತುಳುನಾಡು ಪರಶುರಾಮೇರ್ನ ಒಂಜಿ ಮೂರ್ತಿ ಬಾರಿ ಮಲ್ಲ ಮೂರ್ತಿ ಇಂದೆ ಪನ್ನುಲಿ ಬಾರಿ ಮಲ್ಲ ಒಂಜಿ ಮೂರ್ತಿ ಥೀಮ್ ಪಾರ್ಕ್ ಮಣ್ಣೊಂಜಿ ಪ್ರವಾಸೋದ್ಯಮದಲಕ ಒಂಜಿ ಮಲ್ದೇರು. ಸೊ ಲಾಸ್ಟ್ ಟೈಮ್ ಸೋಷಲ್ ಮೀಡಿಯಾ ನಿಕ್ಲು ಆಲ್ಮೋಸ್ಟ್ ವಾರಾಗ ದುಂಬು ಸೋಷಲ್ ಮೀಡಿಯಾ ಮಸ್ತ್ ಬರೋಂದಿತ್ತು ಆಯ್ತ ಬಗ್ಗೆ ನಿಕ್ಲು ಮಾತ್ರ ತೋದಿಪ್ಪಾರು. ಬಟ್ ಏನಾಯ್ತಾ ಏರ್ ಮತ್ತು ವೀಡಿಯೋ ಮೊನ್ನೆ ಬ್ಲಾಗ್ ಮಲ್ದೇರ ಇದ್ದಾಗ ಗೊತ್ತಿಜ್ಜಿ ನಾನು ತೂತಿಜಿ. ಸೊ ಏನಿತ್ತು ಅಡೆ ಪೋಡು ಒಂದು ಲೆಕ್ಕ ಪಾಡ್ದೆ ನಿಕ್ಲಾಗಿತ್ತ ಕಣ್ಣೆದ್ರೋಡು ಮಿತ್ತಡು ಒಂಜಿ ತೋಜಂದಿಪ್ಪು ಓವಲು ಪರಶುರಾಮನ ಮೂರ್ತಿ. ಸೊ ಅಡೆಗಿತ್ತ ಏನು ಪೋಪಿನಿ ಬಾರಿ ಮಲ್ಲ ಮೂರ್ತಿ ಮಲ್ದೇರು ಮಸ್ತ್ ದೂರಾಗ ತೋಜುಂಡು. ಸಾಧಾರಣ ಕಾರ್ಕಳದ ಇಂಚಿನಕ್ಲೆ ಕಾರ್ಕಳದ್ದು ಉಡುಪಿ ಪೋಪ್ನಕ್ಲೆ ಕರೆಕ್ಟ್ ತೋಜುಂಡು. ಕಾರ್ಕಳ ಟು ಉಡುಪಿ ರೋಡ್ ನಿಕ್ಲೆ ಬಣ್ಣಾಗ ತಿಕ್ಕೊಡು ತೂವಲಿ ಇತ್ತ ಹೈವೇಡ್ ಉಳ್ಳೇನ ಹೈವೇಡ್ದು ಮಿತ್ತು ಸರ್ತ ತುಂಡ ಅವಳು ಪರಶುರಾಮನ ಮೂರ್ತಿ ತೋಜುಂಡು. ಸೊ ಇತ್ತ ನಮ್ಮ ಅಡೆಗೆ ಪೋಂದಿಲ್ಲ ಬಲೆ ಅಡೆ ಪೋಯ್ ಆ್ಯಕ್ಚುಲಿ ಏನಿತ್ತ ಇಡೇಗಿಂದೇ ಬತ್ತಿನ ಎತ್ತು ಏನ ಬೇಳೆದ ನಡುಟು ಇತ್ತ ನಿಕ್ಲೆಗ್ ತಜಿಪಾಗ ಅಂದಡೆ ಪೋಂದಿಲ್ಲ ಬಲೆ ಪೋಯ್ ಒಲಿ ಪರಶುರಾಮ ಅಂದು ಬಾರ್ದೇರು ಬಿತ್ತಡು ಅಡುಗೆ ನಮ್ಮ ಪೋಂದಿಲ್ಲತ್ತೆ ಬರ್ಪಿನ ಪೊರ್ತತ್ತು ದಯಬಂಡ ಮಧ್ಯಾಹ್ನದುಂಬು ಬಾ ಏತು ಮಿತ್ತು ಬರ್ಪುಣಿ ಬಣ್ಣ ಮಂಡೆ ಚಾಪು. ಸೊ ನಿಕ್ಲೆಗ್ ಎನ್ನ ಯೂಟ್ಯೂಬ್ ವೀಡಿಯೋ ಬರೋಂದೇನೆ ಮಸ್ತ್ ಒಂಜಿ ಆಲ್ಮೋಸ್ಟ್ ಒಂದು ತಿಂಗಳು 2 ತಿಂಗಳು ಒಂದು ಬತ್ತಂಡೆ ಬ್ಲಾಗ್ ಬರೋಂಡೆ ಇನ್ನು ಬೇಲ್ದ ಬ್ಯುಸಿ ಬೇಲೆ ಹಂಚಂಡು. ಸೊ ಹಂಚದು ದಾದ ನೆನಪೆಲ್ಲ ಹಾಪಿಜಿ ಏರೆಗೆ ಎಲ್ಲ ಬೇಜಾರು ಅಂಡ ಸಾರಿ ಬೇಜಾರು ಅನ್ಪಡ್ಸಿ ಮತ್ತು ನಮ್ಮ ಅಡೆ ಪೋಪಿನ ರೋಡು ನಮಕ್ ಬಯ್ಯದ ಪೊರ್ತು ಇಜಿನ ಕಾಣದ ಪೊರ್ತು ಬತ್ತು ನಂಗೆ ಎಡ್ಡೆ ವ್ಯೂ ತಿಕ್ಕು ಇತ್ತ ಬಂಡ ದೊಂಬುದ ಪೊರ್ತುಕು ವ್ಯೂ ತೀಯರ್ಲ ಮಂಡೆ ಬೆಚ್ಚಾಪು ಬರೋಂದುಲ್ಲೇರು ಜನ ಪೋವಂದುಲ್ಲೇರು ತೂವಲಿ. ಗಾಡಿ ಮೂಲೆ ಪಾರ್ಕ್ ಮಾಡ್ತುಗ ಗಾಡಿ ಮುಲ್ಪನೆ ಪಾರ್ಕ್ ಮನ್ಪುಗ ಗಾಡಿ ಪಾರ್ಕ್ ಮನ್ಪಂದ್ರೆ ನಿಕ್ಲೆ ತೂವಲಿ ಏತೊಂಜಿ ವ್ಯೂಸ್ ತೋಜುಂಡು. ಸೊ ನಮ್ಮ ಗಾಡಿ ಮುಲ್ಪ ಪಾರ್ಕ್ ಆಂಡು ದೇವಸ್ಥಾನ ಒಂಜಿ ಭಜನಾ ಮಂದಿರದಲಕ ಮಲ್ದೇರು. ದೇವಸ್ಥಾನದ ಎದುರುಡು ತೀರ್ಥಡೆ ಒಂಜಿ ಭಜನಾ ಮಂದಿರದಲಕ ಮಲ್ದೇರು. ಅಂಚನೆ ಮುಲ್ಪಡು ನಿಕ್ಲಿಗೆ ವ್ಯೂ ತೋಜು ಎಂಚೊಂಡು ಅಲ್ಪಡ್ದಿಂಚ ಎಂಟ್ರಿ ಅಂಡ ಇಂಚ ಎಂಟ್ರಿ. ಸೊ ಒಂದೊಂಜಿ ಸ್ಟೇಡಿಯಮ್ದಲ್ಲಕ ಸ್ಟೇಜ್ ಪ್ರೋಗ್ರಾಮ್ಗು. ಸೊ ಮುಂದೆ ಸ್ಟೇಜ್ ಒಳಿ ಮಿತ್ತರು ಮೂರ್ತಿ ತೋಜು ನಿಕ್ಲಿಗೆ ಒಂದು ಸ್ಟ್ಯಾಚ್ಯೂ ಪರಶುರಾಮನ ಇಂಚ ವ್ಯೂರ್ದು ಇಂಚ ತೋಜು ನಿಕ್ಲಿಗೆ ದೇವಸ್ಥಾನದ ಮಿತ್ತರು ಬತ್ತಾಕ
ಒಂದು ಪುಲ ಎಂಟ್ರಿ ಆಪಿನ ಪ್ಲೇಸ್. ತೋಲಿ ದೇವಸ್ಥಾನತ್ತು ಒಂಜಿ ದೇವಸ್ಥಾನದ ಕಣೆ ಮಲ್ದೀನಿ ಮಾತ್ರ ಪೂಜೆ ಬರೋದಾಲ ಹೆಜ್ಜೆ ಮುಲ್ಪ. ತೋಲ್ ನಿಕ್ಲೆ ಪರಶುರಾಮ ಮೂರ್ತಿ ಇತ್ತರದ್ದು ಎಂಚ ತೋಜುನಂದು. ಹಲೋ ನಮಸ್ತೆ. ಯಾರು ಪರಶುರಾಮ ದೇವರನ ತೀರ್ಥದ ಒಂಜಿ ಗುಡಿ ಬಂಡ ಆಯ್ತಲ್ಲ ಇದೆಲ್ಲ ಪೂಜಾ ವಿಧಾನ ಪುರದಾಲಜ್ಜಿ
ಚರಿತ್ರದ ಬಗ್ಗೆ ಒಂಜಿ ಸ್ಟ್ಯಾಚ್ಯೂ ತಲಕ ಮನ ಫೋಟೋ ತಲಕ ಆರ್ಟ್ ಮಂದದು ಆಯ್ತ ತಿರ್ತ ಆಯ್ತ ವಿಶ್ಲೇಷಣೆ ಮಾಡ್ದೇರು ಅವೇ ರೀತಿ ಆಯ್ತು ಮಿತ್ತ ಟೆರೆಸ್ ಪೋಯ್ಬೊಕ್ಕ ಆರ್ನ ಮೂರ್ತಿ ಪರಶುರಾಮೇರ್ನ ಇದ್ರೆ ಮಾತ ಇಷ್ಟ ಅನ್ನೊಂದೆನ್ವೆ ಸೊ ರೂಟ್ ದಾಲೆಜ್ಜಿ ನಮ್ಮ ಕಾರ್ಕಲಾರ್ದು ಉಡುಪಿ ಬರ್ಪಿನ ರೂಟ್ ನಂಗೆ ಬನ್ನಗನೆ ಮಿತ್ರ ಪಾದಕಲ್ಲಡು ಮಿತ್ರ ಮಲ್ಲ ಸ್ಟ್ಯಾಚ್ಯೂ ತೋಜುಂಡು ಸೊ ಆಯ್ತು ಮುದಲ್ಡಂಜಿ ನಮ್ಮ ಕಾರ್ಕಲಾರ್ದು ಬರ್ಪಿನ ರೈಟ್ ಸೈಡ್ ಒಂಜಿ ಹೊಸತ್ತು ಕಾಂಕ್ರೀಟ್ ರೋಡ್ ಉಂಡು ಸೊ ಅವು ಅಡೆಗೆ ಪೋಪಿನ ರೋಡ್ ಜಾಸ್ತಿ ದಾಲ ದುಂಜ ತಿಂಚದಾಲ ದೂರ ಪೋಯರ ದಾಲೆಜ್ಜಿ ಸೊ ಒಂದುವೆ ತೋಜುಂಡು ನಿಕ್ಲೆಗೆ ಒಂದು ಮೈನ್ ರೋಡು ತೆನಂಚಿದ್ದು ಬರ್ತೀನಿ ಒಂದು ಇತೇನು ಪೋಯಿನ ಪ್ಲೇಸ್ ದ ಸೊ ಆಯ್ತಲ್ಲ ಇದಾಲ ಪಾತೆರೆ ಆಪಿಸಿದ ಆಯ್ಪಂಡ ಪಾತೆರೆ ಕೂಡಲೇ ಎಕೋ ಹಾಕೊಂಡು ಐದು 10 ಜನ ಇಪ್ಪೆರ್ಲ ಇತ್ತೇರು ಸೊ ಎಕೋ ಇತ್ತು ನಿರ್ದಾದ್ರೆ ಆಯ್ತಲ್ಲ ಇದಾಲ ಪಾತೆರೆ ಆಪಿಸಿ ಪಾತೆರೆ ಇರೋದಾದ ವಿಷಯ ಅಂದಿಲ್ಲ ಪನ್ನಡಂಡ ಅವು ಖಾಲಿ ಒಂಜಿ ಜಸ್ಟ್ ಒಂಜಿ ರಡ್ಡು ಮೂಜಿ ವಾರ ಆಯ್ನ ಹತ್ರ ಇತ್ತ ಓಪನ್ ಆದ ಸೊ ಇತ್ತೇನ್ರ ದಾಲ ಯಾನ್ ಪೋಯಿ ಐತೆ ಪೋದು ಬನ್ನ ಹಿಡ್ದಲ್ಲ ಟಿಕೆಟ್ ದಾಲ ಇಜ್ಜಂಡು ಬೊಕ್ಕ ನನ್ನ ದುಂಬಾಗ ಆಪುಂಡ ಇಜ್ಜಂಡ ಗೊತ್ತಿಜ್ಜ ಆಯ್ತ ವಿಷಯ ಒಂಜಿ ಎಡ್ಡೆ ಪ್ಲೇಸ್ ಬಂಡ ಟೂರಿಸ್ಟ್ನಕ್ಲೆ ಒಂಜಿ ಎಡ್ಡೆ ಪ್ಲೇಸ್ ಅಂತ ಪನೊಲಿ ಬೊಕ್ಕ ಐತ ಹಿಡ್ದು ಮಲ್ಲ ವಿಶೇಷತೆ ದಾಲ ಇಜ್ಜವಳು ಜಸ್ಟ್ ಅವ್ರು ತೂದು ಫೋಟೋ ತೆಪ್ಪಿನಕ್ಲೆ ಫೋಟೋ ತೆಪ್ಪಾರೆ ಫೋಟೋ ಶೂಟ್ ಆಲ್ಮೋಸ್ಟ್ ಅವನು ಇತ್ತನಲ್ಪ ಒಂಜಿ ಸ್ಟುಡಿಯೋ ಫೋಟೋಗ್ರಾಫರ್ನಕ್ಲೆ ಇತ್ತೇರು ಫೋಟೋ ಶೂಟ್ ಮಂತ ಒಂದು ಇತ್ತೇರು ಮಲ್ಲ ವಿಶೇಷ ದಾಲೆಜ್ಜಿ ಥೀಮ್ ಪಾರ್ಕ್ ಒಂಜಿ ಎಲ್ಲಿ ಪಾರ್ಕ್ ದಲಕ ಬಂದ ಓಕೆ ತುಯ್ಯರ್ ತನಿಕಲು ಮಾತೆರ್ಲ ನಮ್ಮ ಬೈಲೂರು ಪರಶುರಾಮನ ಸ್ಟ್ಯಾಚ್ಯೂ ಪೂರ ಸೊ ನಿಕ್ಲೆಗೆ ಈ ವಿಡಿಯೋ ಇಷ್ಟ ಆದಿಪ್ಪುಂದೆ ನೀವೇ ಇಷ್ಟ ಅಂಡ ಈ ವಿಡಿಯೋನ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮಾಡಿ ಹೊಸತ್ತು ವಿಡಿಯೋ ತುಯ್ಯರ ಬತ್ತಿನಾಗಲಿ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಪನೊಂದು ಈ ವಿಡಿಯೋ ನೀಡಿಗೆ ಎಂಡ್ ಮಂತೊಂದುಲ್ಲೆ ಥ್ಯಾಂಕ್ ಯು ಜೈ ತುಳುನಾಡ್ ಜೈ ಕರ್ನಾಟಕ ಜೈ ಭಾರತ್ ಮಾತೆ.